ಶ್ರೀ ಕ್ಷೇತ್ರ ನಂದಲ್ಕೆಡು ಕುಂಜಲಾಯಿ ಇಲ್ಲಡು ನಂದಲಿಕೆ ಪ್ರಭು ಕುಟುಂಬಿಕೆರು ನಂಬೊಂದು ಬತ್ತಿನ ಜುಮಾದಿ ಬಂಟನ ನೇಮದ ಪೊರ್ತು. ತಪೋಮಂಡಲದ ಮಾಯಮಂಡಲ ಬುಡ್ದು ನಾಗಮಂಡಲದ ಭೂಮಂಡಲ ಬತ್ತದು ವ್ಯಕ್ತಿಡು ಆವೇಶ ಆದು ಬತ್ತಿಂಚಿಗಳಿಗೆ ವಿಷನ ಅಮೃತನ ನೀರ ಪೇರ ತಿನ್ನನ ಬಣ್ಣನ ಪಂದು ದೈವ ಜುಮಾದಿಕೆಯನ್ನ ಪೊರ್ತು. ಜುಮಾದಿ ಈಶನ್ಲ ಅಮೃತ ಮಲ್ಪುನಾಯಿ ಜುಮಾದಿ ಉಂಡಾಯಿನಗಳಿಗೆ ಅವು ಯಾಪಲ ಅಮೃತನೆ ಅವು ಪೇರೆ ತಿನ್ನಲ ಅಂದು ಬಣ್ಣಲ ಅಂದು ಸಾರ ಒಂಟೆ ಸಾರ ಕುದುರೆ ಸಾರ ಆನೆ ಕರ್ತದು ರಕ್ತಾಹಾರ ಕೊರುಂಡಲ ಜುಮಾದಿನ ಬಾಜೆಲು ಕಡಿಮೆ ಆವಂದು ಮಾಯದ ಬಂಜಿ ದಿಂಜಂದು. ನಂಬಿನ ಪಾಪದ ಸಂಸಾರ ಬಂಜಿ ತಿನ್ಪುನೆಟ್ಟೆ ತನ್ನ ಪಾಲಂದು ತೆರಿದು ಪಾಡ್ದೊನಗು ಕೆಬಿ ಕೊರೊಂದು ಗುಡ್ಡದರ್ಕೆ ಕೇಪುಲದ ಪೂಕು ಮರ್ಲಾದು ಒಲಿಯುನ ದೈವೊಲು ಸ್ವಾಮಿ ಜುಮಾದಿ ಬಂಟೇರು. ಆಳುದ್ದ ತರೆ ಗೇಣುದ್ದ ಮಿರೆ ಬಲತ್ತದ ಅಮೃತ ಎಡತ್ತದ ವಿಷ ನಾಲು ಕೈಟ್ ನಲ್ಪತ್ತೆಡ್ಮ ಆಯುಧ ಪಂಚಜೀಟಿಕೆ ಅರ್ಲ ಒಂದು ಬೊಲ್ದು ಕುದುರೆನು ಏರ್ದು ನಿರ್ಪಯದ ಸವಾರಿ ಸಾರ ನಾಗನಕ್ಲೆಗು ಕೂಡ ಒಂದು ಮಹಾಶೇಷನ ಜಡೆನು ತರೆಟು ತರ್ಕೊಂದು ಅಧರ್ಮನು ತೊರ್ತೊಂದು ಧರ್ಮನು ಎಡಬಲೆತ್ತದು ತಾಂಕು ತರ್ಕೊಂದು ಕಾರ್ಣಿಕ ತೋರಿಪಾಯಿನ ಸತ್ಯೊಲು ಜುಮಾದಿ ಬಂಟನ ಸಿರಿ ಸಿಂಗಾರದ ನೇಮೋತ್ಸವ. ಪವಿತ್ರವಾಯಿನ ನಾಗ ನಡೆತ್ತ ಮಣ್ಣು ಲೋಕಗು ಬೊಲ್ಪು ಕೊರಿಯರೆ ಬೋಡಾದು ಸೂರ್ಯದೇವೆರು ಬಾನು ಬತ್ತಿನ ಪೊರ್ತು ಭೂಮಿಗು ಸಂಪು ಕೊರಿಯರೆ ಬೋಡಾದು ಚಂದ್ರದೇವೆರು ಆಕಾಶ ಏರ್ನಗಳಿಗೆ ಉರಿಪೋದು ಸಿರಿಯರ್ಲುನ ಪೊರ್ತು ರುಂಡದ ಮಿತ್ತು ರುಂಡ ಏರ ಒಂದು ಅಣಿ ಕೂಟುದು ದೈತು ಸಿರಿ ಕೂಟುದು ಸಿಂಗಾರ ಪಿಂಗಾರ ಮೀಯೊಂದು ದಿಕ್ಕು ತತ್ತುಂಡ ವಿಧಾನತ್ತು ಆಯ ತತ್ತುಂಡ ನ್ಯಾಯತ್ತು பொன்னகு பொன்னாது ஆணகு ಆಣಾದು ಸ್ವಾಮಿನ ಭೂಮಿಗು ಮುಕ್ಕಾಲ ಮುಟ ಕಂಡಗು ಪಾಡ್ನ ಒಂಜಿ ಬಿತ್ತುನು ಸಾರ ಮಲ್ಪುನ ಸಾರಾಳ ಜುಮಾದಿ. ಬಲಿಪಬಾಯಿ ಪಿಲಿನಾಲಾಯಿದ ಮಣ್ಣು ಜುಮಾದಿನ ಮಣ್ಣು ಪುಟಿನ ಆ ಕಾಲೊಡ್ದು ನರಮಾನಿ ಪುಟಿನ ಈ ಕಾಲ ಮುಟ್ಟ ಅಗೋಚರೊಡ್ದುಲ ಗೋಚರೊಡ್ದುಲ ಗುಂಜಲಾಯಿ ಇಲ್ಲದ ಜಾಗೋಡು ಸತ್ಯನು ನಡಪಾದು ಧರ್ಮನು ಬೆಳಗಾದು ನಂದಲ್ಕೆ ಈಸರ ದೇವೆರ್ನ ಕೊಡಿಯಡಿಟ್ ಕಾಪುದೀದು ಕಾತೊಂದು ಬತ್ತಿನ ಮಾಮಲ್ಲ ಸತ್ಯಲು. ಮಾನವೆರ್ನ ಲೆಕ್ಕಾಚಾರ ಒಂಜಾಂಡ ಬಂಟ ಜುಮಾದಿಗು ಇತ್ತಿನ ಆಳ ಎತ್ತರ ಎರೆಗ್ಲ ಪತ್ತೆರ ಸಾಧ್ಯಜ್ಜಿ ಬಯಕದ ತೀರ್ಮಾನ ಎರಡ್ದ್ಲ ಮಲ್ಪೆರ ಸಾಧ್ಯಜ್ಜಿ ಕಾಲದ ಕೈಕೆ ತಿಕ್ಕಂದೆ ಜುಮಾದಿಯೇ ಕಾಲಾದು ಮನಸ್ಸುದ ವೇಗೊಡು ಸಂಚಾರ ಮಲ್ಪುನಾಯಿ ಈ ಜುಮಾದಿ. ನಂಬಿನ ಸಂಸಾರ ಧರ್ಮದೈವಡಕ್ಕೆಯನ್ನು ಈತೆ ಸ್ವಾಮಿ ಜುಮಾದೆ ದುಂಬು ಪೋಪಿನ ಸಾದಿಡು ಬೊಲ್ಪಾಲ ಬೆರೆಟ್ಟು ನಿರೆಲಾದು ನಿನ್ನ ಮಾಯದ ಚಿತ್ತ ಎನ್ನ ಮನಸ್ಸಿಗೆ ಬುದ್ಧಿ ಕೊರಿ ಲೆಕ್ಕ ನಿನ್ನ ಇರಗಂಧದ ಅಪ್ಪಣೆ ಕೊರು ಜುಮಾದಿ. ಪ್ರತಿ ಒಂಜಿ ಜೀವಿಲ ಅಪ್ಪೆನ ಗರ್ಭಡು ನಾಗಾಕಾರನು ಕರಿಯೊಂದೇ ಪುಟ್ಟುಣಿಗೆ ಒಂದು ನಾಗೆ ಬೊಕ್ಕ ನರಮಾನಿಗೆ ಇಪ್ಪುನ ಸಂಬಂಧ. ಅಂಚಿತ್ತಿ ನಾಗಾ ಮೂರಿದ ಪುಂಚದ ಮಣ್ಣಿಡು ಸಾರ ನಾಗನೊಕ್ಲೆಗ್ ಈ ಒರಿ ಸಾರಾಳ ಜುಮಾದಿಗೆ ಪನ್ಪಿ ಪಾತೆರ ಸೂರ್ಯ ದೇವೆರ್ನ ಕಾಂಡೆದ ಉದಿಪನದಾತೆ, ಬಯ್ಯದ ಅಸ್ತಮದಾತೆ ಸತ್ಯ. ಮೋನೆಗ್ ಮೈ ಪೂಜಿದ್ ಭಕ್ತಿಗ್ ಮರ್ಲಾದ್ ಕಾರ್ನಿಕ ತೊಜಪಾಂಡ ಮರ್ಲು ಜುಮಾದಿಗೆ. ಮಣ್ಣು, ಗಾಳಿ, ಸೂ, ನೀರು, ಆಕಾಶನು ಕೂಡ್ನಗ ಪಂಚ ಜುಮಾದಿಗೆ. ಬೆನ್ನಿದ ಮಣ್ಣಿಡು ಗುತ್ತು ವರ್ಕೆಡು ಕಾಂತಣ್ಣ ಅಧಿಕಾರಿ ನಮ್ಮೊಂದು ಬತ್ತಿನ ಕಾಂತೇರ ಜುಮಾದಿಗೆ. ಇಂಚ ತುಳುನಾಡದ ಸತ್ಯನು ಕಾತೊಂದು ಅಭಯ ಕೊರಿನಾಯಿ ಅವು ಜುಮಾದಿಗೆ. ಗ್ರಾಮಾಧಿಪತಿ ನಂದಲ್ಕೆ ಮಹಾಲಿಂಗೇಶ್ವರ ದೇವರೆನು ಎನ್ನೊಂದು ಕುಟುಂಬ ಸಂಸಾರದ ಕುಲದೇವರೆಗು ಮುಂಡುವೂರೊಂದು ಅಪ್ಪೆ ಆದಿಮಾಯೆಗು ಆದಿಶೇಷ ದೇವರೆಗು ಪುಡ್ಯಾಡೊಂದು ಸ್ವಾಮಿ ಜುಮಾದಿ ಬಂಟನ ಪುರಪ್ಪು ನಿಕಲೆದುರು. ತುಳುವ ನಾಡು ಪಂಚವರ್ಣದ ಪರಶುರಾಮ ಸೃಷ್ಟಿ, ಅನಾದಿ ಕಾಲದ ಕಟ್ಟು ನಾಗನಡೆ ಸರ್ಪಜಿಡೆ. ಪಾಡಿಂಚಿ ಮಣ್ಣಿಡು ಧೂಮ್ರಾಸುರೆ ಪನ್ಪಿ ರಕ್ಕಸೆ ಮೆರೆಯೊಂದುಪ್ಪುನ ಪೊರ್ತುಡು ಬ್ರಹ್ಮದೇವೆರಡ ಅಪ್ಪೆ ಪೆದ್ದಿ ಆಣು ಬಣ್ಣಡ ಇಂಕ್ ಮರಣ ಇಜ್ಜಿ ಪನ್ಪಿ ಪ್ರಕಾರ 33 ಕೋಟಿ ದೇವತೆಲು ಕಣ ನೀರು ಬಾಡ್ದು ಈಸರ ದೇವೆರಡ ನಟ್ಟು ನಂಚಿ ಪೊರ್ತು ಮಿತ್ತು ಈಸರ ದೇವೆರ್ಲ ಅಪ್ಪೆ ಪಾರ್ವತಿಲ ಒಂಜಾದು ನಾಲು ಕೈಟ್ ನಲ್ಪತ್ತೆಡ್ಮಾಯುಧನು ಧಾರಣೆ ಮಲ್ತೊಂದು ಮಾಯೆ ಈ ಭೂಮಿಗು ಜಪ್ಪುನ ಪೊರ್ತು ಧೂಮ್ರಾಸುರನ ಅಹಂಕಾರನು ಮಣ್ಣುಗು ಬಾಡುದು ಧರ್ಮನು ಕಾಪುನ ಧೂಮಾವತಿಯಾದು ಅಧಿಕಾರದ ದೈವಾದು ಮೆರೆ ಓಡಾಂಡ ಬಂಟೆ ಒರಿಬೋಡು ಪನ್ಪಿನವರೊಟ್ಟು ವರಾಹಮೂರ್ತಿಗು ತನ್ನ ಬಲತ್ತ ಮರ್ಗಿಲಡು ಪೊಟ್ಟ ಬಂಟನ ಸ್ಥಾನ ಕೊರದು ಈರ್ವೆರು ಸತ್ಯಲು ಜುಮಾದಿ ಬಂಟೆ ಪನ್ಪಿ ಪುರಪ್ಪುನು ಧಾರಣೆ ಮಲ್ತೊಂದು ಬಡಕಾಯಿ ಬೈಲಬೂಡುಡು ತೆನ್ಕಾಯಿ ಸಾಂತೂರ ಚಾವಡಿಡು ಕುರ್ಕಾಲು ಕುದ್ರೆ ಚಾವಡಿಡು ಗಜಪಾಡ್ದು ನಿಜ ಆತಿ ಮಾಯಲು ನಿಕುಲು. ಬಾಲ್ಯದ ರೂಪ ಅಹಂಕಾರದ ಬಲಿ ಗಗ್ಗರ ದಿಚ್ಚಿಡು ಜತ್ತೊಂದು ಯಾನುಲ್ಲೆ ಪನ್ಪಿ ವಾಸೆನು ಕೊರೊಂದು ಮೆರೆಯೊಂದು ಪುನಃ ಸತ್ಯಡ ಕೇನ್ನು ಒಂಜೆ ಬರ್ಪಿ ಮಾರಿನು ಕಡಪ ರಾಜ್ಯಗು ಪಾಡುದು ತುಳುನಾಡದ ಜೀವರಾಶಿಗು ನೆಮ್ಮದಿ ಒದಗಾಲೆ, ನಿಕುಲು ನೆಮ್ಮದಿ ಒದಗಾಲೆ.